ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತೇನು ಚಲೋರು ಕೋಡೆ ಪ್ರೊಲಾಗ್ ಮನ್ಪೇರಾಯ್ತು ದಯಪಂಡ ಚೂರು ಹುಷಾರಿಜ್ಜಿ ವಾಯ್ಸ್ ಚೂರು ಚೇಂಜ್ ಆಗ್ತದೆ ದಯಪಂಡ ಶೀತ ಜ್ವರ ಪುರ ಬತ್ತಿರಂತೆ ಶೀತ ಪೋತಿಜ್ಜಿ ಅಂಚದುಂಡು ವಾಯ್ಸ್ ಪುರ ಇಂಕ ಜಾಸ್ತಿ ಬಟ್ ಮಾತ್ರಲ್ಲ ವಾಯ್ಸ್ ಇಜ್ಜಿ ಅಂಚೈತೆ ಎಂಕಲೊಂಜಿ ಮೂವಿ ಥಿಯೇರ ಪೋದಿಲ್ಲ ಬಲೈತೆ ಪೋಯಿ ಓ ಮೂವಿದು ಬುಕ್ಕ ಪಂಪೈತೆ ಪೋಯಿ ಲೇಟ್ ಆಂಡ್ ಇತ್ತೆ ಶೋ ಉಂಡು ಎನ್ಮೆ ಕಾಲೆಕ್ಕ ಐಗೋಸ್ಕರ ಮಾತ ಪೋಂದಿಲ್ಲ ಮಸ್ತ್ ಸಮಯ ಫ್ಯಾಮಿಲಿ ಒಂಚೂರು ದೂರ ಪೋ ಅಂದೆ ದೂರಲ್ಲ ಐಗೋಸ್ಕರ ಒಂಚೂರು ಪೋಯಿಂದೆ ಇಬ್ಬಳಿದ ಬೇರ್ದು ತುಳಿ ಮೂವಿ ಸ್ಟಾರ್ಟ್ ಕೊಲ್ಲಾಡ ಗೊತ್ತಾಯ್ತು ಉಜ್ಜಿ ಬಿಡ್ಪ ನಮ್ಮ ಮೂವಿದ ಡೈರೆಕ್ಟರ್ ನೆಂಚಿನ ಸುಮನ್ ಸುವರ್ಣ ಎಲ್ಲೇ ಜವನೆ ಅನ್ನ ಮಲ್ಲ ಕೆಲಸ ಮಂದಿವೆ ಡೈರೆಕ್ಟರ್ ಕ್ಯಾಮರಾ ಡಿಒಪಿ ರಾವಲಿ ಡಿಒಪಿ ಒಂದೇ ಬುದ್ಧ ತೋರಿಸಿ ಬೈದಿನಿ ಸಚಿನ್ ಶೆಟ್ಟರ್ ಬಾಕ್ಸ್ ಪ್ರೊಡ್ಯೂಸರ್ ನೆಂಚಿನ ಶರತ್ ಸರ್ ಪಣ ಪಾಡ್ದು ಈ ಸಿನಿಮಾ ಇದು ಮಲ್ಲೇಡಿ ಬರಡು ಬಣ್ಣ ಆರ ಮುಖ್ಯ ಕಾರಣ ಆತೈತೆ ಎರಡ ಬಾಕಿ ಸೊ ನೀವು ಮುಖ್ಯ ಪಾತ್ರ ವಹಿಸಿದ ನೆಂಚಿನ ಈ ಸಿನಿಮಾದ ನಾಯಕ ನಟಿ ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಗಾರನ ಈಸ್ಟ್ ಮಲ್ಲ ಶೋಗು ನೀ ಪ್ರತಿಯೊಂದು ಯಾವ್ದು ಬರೋದು ಬಂಡ ಕುಡೊಂಜಿ ಪೆರ್ಮದ ವಿಷಯ ನೀ ಸುಮಾರಾದ ವಿಷಯ ನೀ ನಮ್ಮ ಫಿಲ್ಮ್ ಮೇಕರ್ಸ್ ಡೇ ಇನಿ ಸಿನಿಮಾದ ದಿನ ನಮ್ಮ ಮಾತು ಸೆಲೆಬ್ರೇಟ್ ಮಾಡಿ ದಿನ ಅಂಚನೆ ಆಫ್ಟರ್ 7 years ನಮಕ್ ಒಂಜಿ ಥಿಯೇಟರ್ ದಿಕ್ಕದ ಮಲ್ಲೆ ನಮ್ಮ ಒಂಜಾತ್ ದಿಕ್ಕಡ ರಿಲೀಸ್ ಆಗ್ತದೆ ಅಂಚನೆ ನೀ ನಮಕ್ 21 ಶೋ ತುಳುನಾಡೊರ್ಮೆ ಮಾತ ದಿಕ್ಕಡ್ಲ ಹೌಸ್ಫುಲ್ ಆಗ್ತದೆ ಸೊ ಅದಕ್ಕೆ ಕಾರಣ ಮನಸ್ಸು ಮಂದಿನ ಒಳ್ಳೆ ಗೆಂಡರ್ ಬಂದ್ಕೊಂಡು ಇಮಿಡಿಯೇಟ್ಲಿ ಪ್ರೂವ್ ಮಾಡಿ ಕೊಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಎರಡು ಪಾತ್ರ ಮತ್ತೆ ನಮಸ್ಕಾರ ಎಂಜಾಯ್ ಸಿನಿಮಾ ಸೂಪರ್ ಸಿನಿಮಾ ಖುಷಿ ಆಗ್ತಿತ್ತು ನಾನು ಜೋರ್ದ ತಾಟಿ ಬಿಟ್ಟಾರ ಎಲ್ಲಿಯ ತಂಡ ಎಲ್ಲಿಯ ಪ್ರಯತ್ನ ಮಾತ ಪ್ರತಿಯೊಂದು ವಿಷಯದಿಂದ ಎಂಕಲ್ನ ಎಲ್ಲಿಯ ತಂಡ ಆದಿತ್ತಿನಂಡಲ್ಲ ಅಂಗಡ ಎಂಕಲ್ನ ಪಿರೋಡಿತ್ತಿನೇರೆ ಅವು ಒಂಜಿ ಮಲ್ಲ ಶಕ್ತಿ ಎಂಕಲ್ನ ಪಿರೋಡಿತ್ತಿನ ಹಿಡ್ದವ್ರ ಇಂಚಿನ ಒಂದು ಸಿನಿಮಾ ಮನ್ಪೇರೆ ಎಂಕ್ಲಿಗೆ ಆಂಡ್ ಬಹುಶಃ ಕೊರಗಜ್ಜನ ಕತೆ ಬಂದ್ರೆ ಅವಡು ಕೊರಗಜ್ಜನ ನಮ್ಮ ಪವಾಡಲನ್ನು ಬಂದ್ರೆ ಅವಡು ಅನ್ನ ಶಕ್ತಿದ ಬಗ್ಗೆ ಬಂದ್ರೆ ಅವಡು ನಮ್ಮ ಏರ್ಲತ್ತು ಅಣ್ಣ ನಮ್ಮ ಲೈಫ್ ಪ್ರತಿಯೊಂದು ಮುನ್ಪು ಕುಲ್ದಿನ ಪ್ರತಿಯೊಂದು ಲೈಫ್ ಇಡ್ಲ ಒಂಜಿ ಪವಾಡ ಆತನೆ ದಾಗ ಬಂದ ನಮ್ಮ ದಿನ ನಿತ್ಯ ಲಕ್ಕನಾಗ ನಂಗೆ ದಾದಾಂಡಲ್ ಒಂದು ಎಲ್ಲಿಯ ಪ್ರಾಬ್ಲಮ್ ಮಾಡಲ್ಲ ನಂಗೆ ಮನಸ್ಸಿಗೆ ಬರ್ಬಿಟ್ಟು ಏನಾಗ್ಬೋದಾರೆ ಅವೇ ಎಂಕಲ್ನ ಸೈಡ್ ಹಿಡ್ದು ಎಂಕಲ್ ಪ್ರಯತ್ನ ಬರ್ರೆ ಮಂದ ಸೊ ಇಷ್ಟ ಆಗ್ತದೆ ಎನ್ನುವೆಯಾನೆ ಸೊ ಖಂಡಿತವಾದ ನಿಖಲ್ನ ಆಶೀರ್ವಾದ ಎಕಡೆ ಲಿಖಿತ್ ಪಂಡ್ಲಕನೆ 21 ಶೋ ಟೋಟಲ್ 21 ಶೋ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಹೌಸ್ಫುಲ್ ಆದ ಜನಸಾಗರ ಆಗ್ತದೆ ಜನಸಾಗರ ಒತ್ತಿಗೆ ಬಂಡ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಖಲ್ ಆಶೀರ್ವಾದ ಪ್ರೀತಿ ಎಂಕಲ್ ಹಂಚಿದ ಕಲಾವಿದರ ಮಿತ್ರ ಉಪ್ಪಡು ತುರುಕಾದ ಎಂಕಲ್ನ ನಿರ್ದೇಶಕರು ಸುಮನ್ ಸುವರ್ಣ ಎಂಚಾದ ಡೈರೆಕ್ಷನ್ ಸೂಪರ್ ಫಸ್ಟ್ ಸಿನಿಮಾ ಈತ ಪೊರ್ಲದ ಡೈರೆಕ್ಷನ್ ಕೊಡ್ತಾರೆ ಸೊ ಕನ್ನಡ ಇಂಡಸ್ಟ್ರಿಗೆ ಒಂದು ಮಲ್ಲ ಡೈರೆಕ್ಟರ್ ದಿಕ್ಕೇರ ಅಂಚೆ ನಮ್ಮ ತುಳು ಇಂಡಸ್ಟ್ರಿ ಸೊ ಸುಮನ್ ಸುವರ್ಣ ಅಲ್ಲೇರು ಸೊ ಥ್ಯಾಂಕ್ ಯು ಸುಮನ್ ಅಂಚೆನೆ ಎಂಕಲ್ನ ಪೊಲೀಸ್ದಾರ ಪಾಯಿಂಟ್ ಬ್ಲಾಂಕ್ ಶೂಟ್ ಬಂದಿದ್ದಾರೆ ಎಂಕಲ್ನ ಸಿನಿಮಾದ ಪ್ರೊಡ್ಯೂಸರ್ ಇನಿಕ್ ಅಮ್ಮ ಮೋನಡಿ ಈತ ತೆಲಿಕೆ ಉಂಡು ರೇಪಣ್ಣ ಒಂದು ಸಿನಿಮಾ ಮನ್ಕೊಂಡು ಬಂಡ ಆತೆ ಧೈರ್ಯ ಬೋಡು ಆ ಧೈರ್ಯನೇ ಇತ್ತರ್ನ ಮೋನಡಿ ತೆಲಿಕೆ ಅದು ನಿಖುಲ್ ಕೊಡ್ತಾರೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ ಮಾತಾಡಿದ್ರ ಸಿನಿಮಾಗೆ ಶೂಟಿಂಗ್ ಮನ್ಕೊಂಡ ಲೈಟ್ಸ್ ಮಸ್ತ್ ಕಮ್ಮಿ ಯೂಸ್ ಮಾಡ್ತಾ ಡೈರೆಕ್ಟ್ ಬಂಡ
ದೊಂಬುಗು ಒರಿಯನ ಮಂಡೆಗೆ ಬಿಡ್ದವ ಇಂಕ್ಲೆ ಮಸ್ತ್ ಲೈಟ್ ಬರೋದಿದ್ದೀನಿ ಸಚಿನ್ ಶೆಟ್ಟರ್ ಜೋರ ತಾಟಿ ನಮ್ಮ ತುಳುನಾಡಿಗೆ ದಿಕ್ಕಿನಂಚಿಂದ ಒಂಜಿ ಫ್ಯಾಂಟಾಸ್ಟಿಕ್ ಸಿನಿಮಾಟೋಗ್ರಾಫರ್ ಬಂದ ನಂಕಲ್ನ ಸಚಿನ್ ಶೆಟ್ಟಿ ಬಂದ್ರೆ ಅಂಚೆನೆ ಎನ್ನ ಬ್ರದರ್ ಥ್ಯಾಂಕ್ ಯು ಸೋ ಮಚ್ ಡೆಫಿನೆಟ್ಲಿ ಸೊ ಎಲ್ಲಿಯ ತಂಡ ಸಿನಿಮಾದಾಕಲು ನಾಟಕದಾಕಲು ಎಂಕಲ್ ತೂಪಿ ನಿಕ್ಕಿಲ್ಲ ನಿಖಿಲ ಎಂಕಲ್ನ ಪಾವದ ನುಪ್ಪು ಎಂಕಲ್ನ ಪಾವದ ದೈವ ಅಂಚೆನೆ ಎಂಕಲ್ನ ಮಾತೆಲ್ಲ ಎಕಡೆ ತೂನಗ ಹಾಕ್ಲಂದ ರಾಮಾಯಣ ಓ ಸರ್ तुले मूल मूवी तक पूरा मूल हीरो पूरा डायरेक्टर वीडियो यार वीडियो तब बेगा वीडियो चाल ಅವಂತೂ ಭಾರಿ ಖುಷಿ ಆಡ್ ವಾಯ್ಸ್ ಇಜ್ಜಿ ಶೀತಾ ಅಂಚಾದ್ ತಲಂಬ ಪೋಯಿ ಮೂವಿ ಅಂತೂ ಸೂಪರ್ ಇತ್ತಿಡ್ ಇಷ್ಟ ಅಂಡ್ ಅವಳು ಅಜ್ಜನ ಮಹಿಮೆ ಭಾರಿ ಶೋಕ್ ಇತ್ತಿಡ್ ಅಂಚ ನಮ್ಮ ಪಿಕ್ ಬರೋದತ್ತಲ್ಪ ಮಸ್ತ್ ಜನ ಜಾತ್ರೆ ನಮ್ಮ ಖುಷಿಟ್ಟು ಲಿಫ್ಟ್ ಹಿಡ್ದು ಸ್ವಲ್ಪ ಫಸ್ಟ್ ಹೊಡಿತಾರೆ ಅದು ಚಂದ ಪಿಕ್ ಬರೋಂತ ಭಾರಿ ಶೋಕ್ ಬೈದು ನಮ್ಮ ಇಷ್ಟ ಅಂಡ್ ಹೇಳಿದ ಮಾತು ಅಂದು ಶೋಭರಾಜ್ ಬರುತ್ತೇನೆ ಇಲ್ಲಾಗ ಬತ್ತ ಭಾರಿ ಖುಷಿ ಅಂಡಿ ಒಂಜಿ ಪೋದು ತಗೊಂಡ ಮೂವಿ ಅಂತೂ ಸೂಪರ್ ಆದಿತ್ತಿಡು ಹೆಟ್ಟೆತ್ತರಿ ಇಷ್ಟ ಅಂಡ್ ಕಲ್ಜಿಗ ಮೂವಿ ಸೂಪರ್ ಅಂಚೆ ನಮ್ಮ ಅರ್ಜುನ್ ಕಾಪಿಕಾಡ್ ಬುಕ್ಕ ಶೋಭರಾಜ್ ಮಸ್ತ್ ನಮ್ಮ ಅಂಚದು ಭಾರಿ ಖುಷಿ ಆಡಲ್ಪ ಒಂಜಿ ಪಿಕ್ ಪುರ ತೆತ್ತದಿಯಪ್ಪ ಅಲ್ಲ ಮಸ್ತ್ ಜನ ಇರ್ತಾರೆ ಅಂಡ್ಲೊಂಜಿ ತೆತ್ತು ಬತ್ತ ಒಂಜಿ ಖುಷಿ ಅಂಡ್ ಫೋಟೋ ಪೂರ ಅಂಚ ಭಾರಿ ಖುಷಿ ಅಂಡ್ ಬುಲ್ಲ ಬುಲ್ಲ ಆಡ್ತಾರೆ ಕಾಮ್ತಾರಲ್ಲ ಖುಷಿ ಅಂಡ್ ಒಂಜಿ ಪೋಯ್ನಕಲ ಒಂಜಿ ಸರ್ ತಗೊಂಡು ಮೂವಿ ಅಂತೂ ಸೂಪರ್ ಇರ್ತದೆ ಕಂತ ಇಷ್ಟ ಅಂಡ್ ಹೊರಗಜ್ಜನ ಮಹಿಮೆ ಉಂಡಾಯ್ತು ನಮ್ಮಿನಕಲ್ಲ ಕೈ ಬುಡ ಬಂದು ಕಂಚು ಲೈಕ್ ಆಂಡ್ ಆಡುತ್ತಲೆ ಗಂಟೆ ಪತ್ತಾರೆ ಎಣ್ಣೆ ಕಾಲತ್ತ ಶೋಕು ಪೋತಿನ್ನಮ್ಮ ಅಂಚ ಆಯ್ತ ಪತ್ತಾರೆ ಅಂಡ್ ಬರ್ಸದಿ ಕಡೆ ಇರ್ತಾರೆ ಅಂಚ ಅಲ್ಪ ಒಂಚೂರು ಉಂತ್ಯ ಅಚ್ಚದು ಲೈಕ್ ಆಂಡ್ ಮುಚ್ಚರು ತುಲೆ ಪೋದು ಸೂಪರ್ ಉಂಡು ಅಂಚೆ ಈ ಲಾಗ್ ಎಂಡ್ ಬರ್ತದೆ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.